ಮಹತ್ತ ಬಂಧುಲೆಗೆ ತುಳುನಾಡು ಚಾನಲ್ಗೆ ಸ್ವಾಗತ. ಇನ್ನು ತುಲೆ ನಮ್ಮ ದೇವಸ್ಥಾನಡು ಕರಸೇವೆ ಅಂತಂದಲ್ಲ ಅದು ಬಂಡ ನವರಾತ್ರಿದ ಪೂಜೆ ಪಂಡ ಇಂಕ್ಲು ದುಂಬು ಪೂರ 9 ದಿನದ ಪೂಜೆ ಒಂದಿತ್ತು ನಿತ್ಯ ಪೂರ ಮಾತೆರೆಲ್ಲ ಬರ್ರೆಲ್ಲ ಪೂಜೆ ಹಂಚಾಕಿ ಕಡೆ ಒಂಜಿ ದಿನತ್ತ ಪೂಜೆ ಮಲ್ಪುನು ಅವಳ ಮುಜ್ಜಿನ ದಿನತ್ತಾನಿ ಮಲ್ಪುನು ಹಣ ಮುಜ್ಜಿನ ದಿನತ್ತಾನಿ ಮಲ್ಪನಾಗ ದಾದ ಅಂಡ ಈ ಸರ್ತಿ ಸಂಕ್ರಾಂತಿಲ ಒಟ್ಟಿಗೆ ಒಯ್ದನು ಅಂಚೆ ಈ ಸರ್ತಿ ಆಗಿಯಲ್ಲೆಲ್ಲ ಪೂಜೆ ಎಲ್ಲ ಪೂರ ಒಟ್ಟಿಗೆ ದುರ್ಗಾ ನಮಸ್ಕಾರ ಪೂಜೆ ಎಲ್ಲ ಪೂರ ಒಟ್ಟಿಗೆ ಮಲ್ತಂದಿಲ್ಲ ಅಂಚೆ ಮೂಲು ಒಂಚೂರು ಕಜಾವ್ ಪೂರ ಇತ್ತು ಮಸ್ತ್ ಅಂಚೆ ಅಪ್ಪೆ ಕಲ್ಯಾಣ ನಮ್ಮಲು ಕಜಾವ್ ಎತ್ತೊಂದಿಲ್ಲ ಅಂಚನೆ ಗ್ರಾಸ್ ಕಟ್ಟಾಡ ಕಟ್ ಮಲ್ತೊಂದಿಲ್ಲ ಹೊರ ಕಟ್ ಮಲ್ದು ಆತಂದು ಅಡ ಕೂಡ ಅವರ ಬೈದನು ಬರ್ಸ ಬರೊಂದು ಪುಣತ್ತೆ ಅಂಚ ಬಯ್ಯ ಮುಟ್ಟ ಇಂಚಿನ ದುಂಬುಂದು ಪಂಡ್ರೆ ಪೂಜೆ ತುಲೆ ಸಾಧಾರಣ ಆದಾಂಡು ಒಂತದ್ದೆ ಪೆರೆತ್ತನು ಐನು ಬಕ್ಕ ದೈಜಿ ಅನ್ಬಕ್ಕ ನೆಕ್ಸ್ಟ್ ಯಾನಿ ಬಯ್ಯಾಡ ಬಂಡ 5 ಗಂಟೆ 5:30 ದುರ್ಗಾ ನಮಸ್ಕಾರ ಪೂಜೆ ತುಲೆ ಮುಲು ದುರ್ಗಾ ನಮಸ್ಕಾರ ಪೂಜೆ ಅವನು ಏರ್ಪುರ ಬೈದೇರಂದಿಕ್ಲೆ ತೂಲಿ ದೇ ಗುರ್ತೈತನ್ನ ಕಮೆಂಟ್ ಮಲ್ಪಲಿ गंगे यमुने सरस्वती विशुद्रे सोमं पदना परुष्णीयां अतिक्नियाम अनुधृते इतस्तया जीके सुनुष्या सुषमया गंगायी समर्पयामि वनस्पतिसोत्सवदाशियो गंगोत्सवं अग्रेयं सर्वदेवानां रूपोयं प्रतीयतां दुर्गा परमेश्वरी नमः ಎಗ್ಲು ನವರಾತ್ರಿದಾನಿ ಪುರ ಆಯುಧ ಪೂಜೆ ಎಲ್ಲ ಮಲ್ಪುನು ಅಂಚ ದುರ್ಗಾ ನಮಸ್ಕಾರ ಪೂಜೆದಾನಿ ಆಯುಧ ಪೂಜೆ ಮಲ್ಪುನು ಪಂಡ ಮಾತ ವೆಹಿಕಲ್ ಪುರ ಗನ ದೀಪೇರು ಐಕೆ ಬೊಕ ಬಟ್ರ ಬತ್ತು ಪೂಜೆ ಮಲ್ಪೇರು ಬೊಕ ಆರೆ ಒಂಜಿ ತಾರೆ ದರ್ಪೇರು ಫಸ್ಟ್ ಬೊಕ ಅಕುಲಕುಲನ ಗಾಡಿ ತಗೊಂಡ ಎದುರವಲು ತಾರೆ ದರ್ತನ್ನಾಂಡು ಎಲ್ಲ ಮಲ್ಲಂದು ದಾಲಚ್ಚಿ ಬಟ್ರ ಪೂಜೆ ಮಲ್ತು ಹೋದ ಐನದಕ್ಕೆ ಬೊಕದಲ್ಲ ಯಾನಿ ಬರ್ಸ ಬಂಡ ಬರ್ಸದ್ಲಿ ಬಯ್ಯಾಡ ಮನ್ಯತ್ತೆ ಅನ್ ಬಯ್ಯ ಪಲ ಬರ್ಸನ ಬಯ್ಯಾನಾಗ ಬರ್ಸ ವರ್ಪು ಮುಂಜಿ ಜೋರುಡಿ ಬಂಡ ಬಯ್ಯ ಮುಟ್ಟ ಭಯಂಕರ ದುಂಬು ಉಪ್ಪುಂಡು ಅದು ಬರ್ಸ ಬರೋನುಂಡ ಮರಣಿ ಅಂತೂ ಭಯಂಕರ ಬರ್ಸ ಇದನ್ನು ಮನದನಿ ಬರ್ಸ ಇತ್ತೇಜಿ ಒಂದೊಂದು ಪೂಜೆಗೆ ಬತ್ತು ಬೈಲೇಕ ಆತನು ಕತ್ತಲೆಲ್ಲ ಇತ್ತನು ಬಕ್ಕಂತ ಜನ್ರೇಟ್ರ್ ಕನ್ನಡಾಗ ಒಂಚೂರು ಲೇಟ್ ಆಂಡು ಹಂಚ ಒಂಚೂರು ಕತ್ತಲೇನೆ ಅಂಡು ತುಲಿ ಬರ್ಸ ಒಂದ ಬರ್ಸ ಉಳ್ಳಾಯ್ಡು ಬಕ್ಕ ನೀ ಸಂಕ್ರಾಂತಿ ಅತ್ತೆ ಸಂಕ್ರಾಂತಿದ ನೀ ಭಜನೆ ಪುರಪ್ಪುನತ್ತೆ ಅಂಚೆ ಭಜನೆ ಒಂದುಂಡು ಮೂಲು ಭಜನೆ ಅದು ಐನಿಡ್ದು ಬೊಕ್ಕ ಪಂಡ ಪೂಜೆ ಎಲ್ಲ ಒಟ್ಟಿಗೆ ಭಜನೆ ಎಲ್ಲ ಒಟ್ಟಿಗೆ ಅದು ಲಾಸ್ಟಿಗೆ ಬಕ್ಕ ಅಗೇಲ್ ತೀರ್ಥ ನಮ್ಮ ಸೊಪ್ಪೆನ ಚಾವಡಿಡು ಒಂದು ಮಹಾವಿಷ್ಣುನ ದೇವಸ್ಥಾನ ಮುಲ್ಪ ದುರ್ಗಾ ನಮಸ್ಕಾರ ಪೂಜೆ ಬೇಕಂದ್ರೆ ಭಜನೆ ಒಂದುಂಡು पापानि जन्मान्तरकृतानि तानि तानि प्रदक्षिणं भजे भजे पापोऽहं पापकर्महं पापं भवान् राहि मां दारुणा त्वं श्री त्वमेश्वरे त्वं ह्रे त्वं बुद्धिर्बोधलक्षणा लज्जा पुष्टिददातुष्टे त्वं शान्ति शान्ति ಪೂಜೆ ಎಲ್ಲ ಭಜನೆ ಎಲ್ಲ ಐನಿಡ್ದು ಬೊಕ್ಕ ಪ್ರಸಾದ ಪುರ ಇತ್ತನು ಪಂಚಗಜ್ಜಾಯ ಬೊಕ್ಕ ಒಂದು ಬೆಲ್ಲದ ಪಾಯಸ ಪುರ ಒಂದು ತುಲಿ ಅಗೇಲು ಆನಿ ಸಂಕ್ರಾಂತಿ ಏನಿಡಿದ್ರೆ ಅಗೇಲೆಲ್ಲ ದುರ್ಗಾ ನಮಸ್ಕಾರ ಪೂಜೆ ಎಲ್ಲ ಒಟ್ಟಿಗೆ ಅಂಡೆ ನನ್ನ ತುಲಿ ಕಂಡದ ಬೇರೆ ಶುರು ಬಡ ಕೂಡ ಹೊರಲ ದತ್ತದಾತನತ್ತೆ ಬೊಕ್ಕ ಕುಡರ ದತ್ತದು ಕೂಡ ಬಿತ್ತುನು ಕಂಡ ಕೋರಿ ಬರ ಯಾರುಂಡು ಮುಲು
ದೆನ್ ಪೂರ ಸರಿ ಮಲ್ತೊಂದುಲ್ಲೇರು ಪಂಡ ಕಟ್ಟ ಪುಣಿ ಕೆಲವೊಬ್ಬರ ಜರಿದು ಹೋತುಂಡು ಎಂಕ್ಲ ಮೂಲು ಬಿತ್ತನು ಪಾಡೊಂದುಲ್ಲ ಬೀಜ ಪಂಡ ಬಿತ್ತದ ಬೀಜ ಎಂಚ ತಯಾರು ಮಾಡ್ಕೊಂಡು ದುಮ್ಮನಿ ನೀರಿಡು ಪಾಡೋಡಾಯಿನು ಫಸ್ಟ್ ದುಂಬು ಪೂರ ಈ ಕಟ್ಟದ ಪಾಡ್ದು ಇಜಿನ ಕೆರೆಟ್ಟು ಇಜಿನ ನೆಟ್ಟು ಪೂರ ಪಾಡೊಂದು ಇತ್ತೀರಿ ಉಂತನ ನೀರಿಡು ಪೂರ ಈ ಸರ್ತಿ ಎಂಕ್ಲು ಪೂರ ನೆಟ್ಟು ಡ್ರಮ್ಮದಲಾಯಿ ಪಾಡ್ನು ದೊರಿತು ಉಡುಪುನು ಮನದನ್ಯ ಅವಿನ ದೆಪ್ಪುನು ಈ ಬಕ್ಕದ ಗೋಣಿಡು ದಿಂಜದು ಉಡುಪುನು ಮುಲ್ಮುಗುಲು ದೆತ್ತೊಂದುಲ್ಲೇರು ಆಯ್ತ ನೀರು ಪೂರ ದೆತ್ತದು ಹಿಡ್ದು ಬೊಕ್ಕ ಅವನ ಎತ್ತೊಲಾಯಿ ಪಾಡ್ನಾನು ಬಕ್ಕದ ಗೋಣಿದುಲೆ ಪಾಡ್ನಾನು ಆಯ್ತ ಮಿತ್ತು ಪೂರ ಹೂ ಮಿತ್ತಲೆಗ ಪಾಮೊಂದುಪ್ಪುನು ಅವಿನ ಪೂರ ದೆತ್ತನಾಂಡು ನೆಂದೆತ್ತದು ಈತೆತ್ತು ಕೂಡ ಈ ತಪ್ಪುಲೇನು ಪೂರ ದಿಯರುಂಡು ಫಸ್ಟಿಗೆ ಆಯ್ತ ನೀರು ಪೂರ ಆಜಿದು ಬೇರೆ ಒಂಜಿ ಕಡೆಟ್ಟು ದಿನ್ನಾಂಡು ಇಂಚ ಗೋಣಿ ಹಿಡ್ದು ಪೂರ ನೀರು ಆಜಿದು ಪೋಪುಂಡತ್ತೆ ಫುಲ್ ಡ್ರೈ ಆದ ಉಪ್ಪುನು ಹಿಡ್ದು ಬೊಕ್ಕ ಈ ನೂಲಾಯಿ ದೆತ್ತು ದೀಪುನು ಮಸ್ತ್ ಪೂರ ಆಯ್ಕೆ ಒಂದು ಪೂರ ಉಂಡು ಪಂಡ ಈ ಇಟ್ಟೋದ ತಪ್ಪು ಬೊಕ್ಕ ಕಮ್ಯುನಿಸ್ಟ್ ತಪ್ಪು ಅವನು ಪೂರ ಪಾಡೋಡು ಆಯ್ತ ಉಲ್ಲ ಇಡ್ಲ ದಿವೋಡು ಬೊಕ್ಕ ಪಿದ ದಿಂಚದಿದ್ದು ಬಂದು ಮಲ್ಪೋಡು ಟರ್ಪಲ್ ಪೂರ ಪಾಡ್ದು ಒಂದು ಕಮ್ಯುನಿಸ್ಟದ ತಪ್ಪು ಕಮ್ಯುನಿಸ್ಟದ ತಪ್ಪುಲ ಉಲ್ಪಲ ಇಜ್ಜಿ ಬಾರಿ ಕಮ್ಮಿ ಆತನಿತ್ತೆ ಈ ಟರ್ಪಲ್ದ ಉಲಾಯಿ ಪಾಡ್ದು ದೀಪುನು ಗಟ್ಟಿ ಮಲ್ತದು ಕೂಡ ಆಯ್ತ ಮಿತ್ತು ಕಲ್ಲು ಪೂರ ದಿಯರುಂಡು ಪಂಡ ಬಾರ ದೀವುಡು ಇತ್ತೆ ಪೂರ ನಮ್ಮ ಇಂಚ ಪೂರ ಮಲ್ತದಿಂದಲ ತಲ ಮಲ್ಲಂದು ಬರ್ಪುಜಿ ಒಯ್ತು ದಕ್ಕಂಡು ಉಂಡತ್ತಿ ಕೆಲವು ಸರ್ತಿ ಉಮಿಟ್ಟು ಸಹ ದೈ ಕುಡಿಪುನು ಉಮಿಟ್ಟು ಎಡ್ಡೆ ಎತ್ತನ ಬಾರದ ನೆಟ್ಟದ ಅನ್ನ ನೆನ್ ಪೂರ ನೆನ್ ಪಾಡ್ದು ನೆತ್ತ ಮಿತ್ತು ತಪ್ಪು ಪೂರದಿ ಇದು ಬಾರ ಪೂರ ದೀಪುನು ಮಸ್ತ್ ಎಂಗ್ಲ ರಾಗಿದ ಕಲ್ಲು ನಿಕ್ಲು ಪೂರ ರಾಗಿದ ಕಲ್ಲು ತೂತಾರದ ಅದನ್ನು ಗೊತ್ತೇಜಿ ತುಂಬಣ್ಣ ರಾಗಿ ಬಿಸುನತ್ತು ನಮ್ಮಡ ರಾಗಿ ಎತ್ತು ನಮ್ಮ ಈ ಕಾಳುಲು ಎಂಚಿನ ಪಣ್ಣನ ಈ ಉದ್ದಿನ ಬೇಳೆ ಅನ್ಪೇರು ಹುರ್ದ ಬೇಳೆ ಅವಿನ ಪೂರ ತುಂಬ ಹುರ್ದು ಪೂರ ನಮ್ಮ ಮಲ್ತೊಂದಿತ್ತ ಅವೇನು ಪೂರ ಈ ನೆಟ್ಟಿರ ಇದು ತುಂಬ ಪೂರ ಇತ್ತ ಪೂರ ಮಿಕ್ಸಿ ಅವು ಪೂರ ಒಯ್ದುನತ್ತಿ ನಾವು ಅಪ್ಪಗೆ ಪೂರ ದಾಲೆಜ್ಜಾನು ಕೈಟ್ ಐನು ಕೈಟ್ ಬೀಸುನ ಕಲ್ಲುದ ಅನ್ಪೇರು ಆಯ್ತು ಅವಿನ ಪೂರ ದೀಪನು ಗಟ್ಟಿದ್ಲಿ ಮಿತ್ತ ಮರತ್ತದುಂಡು ಏತು ಪೂರ ಉಂಡು ಅವಿನ ಪೂರ ದಿನ್ನಾನು ಒಂದು ಟ್ರ್ಯಾಕ್ಟ್ರ್ ಬರೋದುಂಡು ನಮ್ಮ 2ನೇ ಸರ್ತಿ ಕಂಡ ದತ್ತದು ಐದು ಬೊಕ್ಕ ಬಿತ್ತುನು ಪಂಡ ಕಂಡ ಗೋರಿ ಆವಡು ಕಂಡ ಗೋರಿ ಆದು ಬಿತ್ತುನು ಅಂಚ ಟ್ರ್ಯಾಕ್ಟ್ರ್ ಬರೋದುಂಡು ತುಲೆ ಹೊರವರ್ಲ ಮಂಡ 2 ಸರ್ತಿ ಕಂಡ ದತ್ತದ ಪಂಡ 2 ಸರ್ತಿ ಮಲ್ತಡೈತ ಪೂರ ಈ ಪಜೀರು ಪೂರ ಪೋಪುಂಡತ್ತೆ ಅಂಚ ಒಂದು ಕುಡರ 2 ಸರ್ತಿ ಮಲ್ಪನಾಗ ಕ್ಲೀನ್ ಆಪುನು ಕಂಡ ಅವು ಆತೆತ್ತ ಮಣ್ಣೊಂದು ಇಟ್ಟು ಪೂರ ಜಾತ್ರೆ ಪೂರ ಒಂದಿತ್ತನತ್ತೆ ಅಂಚ ಇಟ್ಟು ಈ ಮಣ್ಣು ಪೂರ ಇಂಚಿ ಎತ್ತರ ತೆಗ್ದು ಪೂರ ಉಂಡು ಐಕ್ಯದೆಲ್ಲ ಮಲ್ಪುಂಡು ಪಿರ ಹೊಡ್ದು ಒಂಜಿ ಒಂದು ಕಟ್ಟದು ಐಕ್ 2 ಜನ ಉಂತೋಡು ನೆಟ್ಟು ಮೇವು ಒರಿ ಉಂತೊಂದಿ ಬೊಕ್ಕ 2 ಜನ ಉಂತಿರಕ್ಲು ಅಂಚನೆ ಲೆವೆಲ್ ಬರ್ಪುಂಡು ಒಂದು ಕಂಡ ಹಂಡಲ ಒಂದಿ ಮಲ್ಲ ಲೆವೆಲ್ ಐಲೆಕ್ಕ ತೋಜಿ ಬೊಕ್ಕಲ ಎಂತ ಇಲ್ಲೇ ಒಳ್ಳೆತ್ತ ಅದು ದುನ್ನಜ್ಜಿ ಅಂಚ ಅವು ಪೂರ ಮಣ್ಣು ಒಂಜಿ ಸೈಡ್ ಇಂಚಿ ಬರ್ಪುಂಡು ಅಂಚ ಚೋಮಿ ನೆಟ್ಟೆ ಬರೋಂದುಲ್ಲೆ ಒಂದು ದಾದೆಕ್ಕಂದು ನನ್ನ ನೆಕ್ಸ್ಟ್ ವೀಡಿಯೋಡು ಪನ್ಪೆ ಕಂಡ ಕೋರಿದ ಪೂರ ನಾವು ನೆಕ್ಸ್ಟ್ ವೀಡಿಯೋ ತೋಲಿ ವಂದನೆಲು.